ತೊಕ್ಕೋಟು ಸಾಯಿ ಪರಿವಾರದ ಅನ್ನದಾನದ ಸೇವೆ 36ನೇ ದಿನಕ್ಕೆ ಎತ್ತುದುಂಡು. ನಿಸ್ವಾರ್ಥ ಸೇವೆ ಸಂದಾವೊಂದು ಪುನಃ ಸಾಯಿ ಪರಿವಾರದ ಅನ್ನದಾನದ ಸೇವೆಯನ್ನು ಗುರುತಿಸಾದು ಬಿಜೆಪಿ ಕುಡ್ಲ ಕ್ಷೇತ್ರ ಸಮಿತಿದ ಅಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಸಾಯಿ ಪರಿವಾರದ ಸದಸ್ಯರಿಗೆ ಆಹಾರದ ಕಿಟ್ಟಲೆಯನ್ನು ಶನಿವಾರ ವಿತರಣೆ ಮಲ್ತೇರು. ತೊಕ್ಕೋಟು ಸಾಯಿ ಪರಿವಾರದಕುಲು ಲಾಕ್ಡೌನ್ ಶುರು ಆಯಿನ ದಿನರ್ದಿಂಚ ತಾದಿ ಬರಿಟುಪ್ಪುನ ನಿರ್ಗತಿಕೆರೆನು, ನಿರಾಶ್ರಿತರೆನು, ಕೂಲಿ ಕಾರ್ಮಿಕರೆನು ಗುರುತಿಸಾದು ಅಕ್ಲೆಗ್ ಇನಿಕ್ ಸತತ 36ನೇ ದಿನಟ್ ಮಧ್ಯಾಹ್ನದ ವಣಸನು ಕೊರೊಂದುಲ್ಲೆರ್. ದಾನಿಲೆನ ಸಹಕಾರ ಇಂದೆಕು ಉಂಡು. ಆಂಡಲ ಇಂದೆನು ಪ್ರತಿದಿನ ಬಾರಿ ಪೊರ್ಲುಡು ನಡಪಾವೊಂದುಪ್ಪುನ ಮೊಕಲ್ನ ಸೇವೆ ಮೆಚ್ಚೊಡಾಯಿನ ಸೇವೆ. ಅಂಚಾದ್ ಸಾಯಿ ಪರಿವಾರದ ಸದಸ್ಯರಿಗೆ ಬಿಜೆಪಿ ಪಕ್ಷದ ವತಿರ್ದ್ ಆಹಾರ ಕಿಟ್ಟಲೆನು ಪ್ರಸಾದ ರೂಪವಾದ ಕೊರೊಂದುಲ್ಲ ಪಂಡುದು ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಸಾಯಿ ಪರಿವಾರದ ಸೇವೆಗೆ ಅಭಿನಂದನೆ ಸಂದಾಯರು. ವಿಶೇಷವಾದ ಇನಿ 36ನೇ ದಿನ, ಲಾಕ್ಡೌನ್ದ 36ನೇ ದಿನ ಇನಿ ಸುದರ್ಶನ ದಂಪತಿಲು ಇನಿ ಅನ್ನದಾನದ ಸೇವೆಯನ್ನು ಸಾಯಿ ಪರಿವಾರ ಸಂಘಟನೆಯ ಮೂಲಕವಾದ ನಿರಾಶ್ರಿತರಿಗೆ ಮತ್ತು ಕಟ್ಟಡ ಕಾರ್ಮಿಕರಿಗೆ ಕೊರ್ಪುನ ಅಂಚನೆ ವನಸ್ಥ ವ್ಯವಸ್ಥೆ ಭಾಗಿಯಾತೇನೆ. ಅಕ್ಲೆ ಸುರುಕಾದ ವಂದನೆ ಕೊರೊಂದುಲ್ಲ. ಇದರೊಟ್ಟಿಗೆ ಇನಿ ಸಾಯಿ ಪರಿವಾರದ ಪ್ರತಿ ಸದಸ್ಯರ್ಲ, ಪ್ರವೀಣ್ ಕೊಂಪಲಾದುಪ್ಪು, ಪುರುಷೋತ್ತಮ ಕಲ್ಲಪ್ಪ ಆದುಪ್ಪು, ದೀಕ್ಷಿತ್ ತೊಕ್ಕೋಟ ಆದುಪ್ಪು, ಮುಕಲ್ನ ಪೂರ ಮಾತ ಜವನೆರ್ನ ನೇತೃತ್ವಡ್ ಇನಿ ಸಾಯಿ ಪರಿವಾರ ಸಂಘಟನೆ 36ನ ದಿನದಿಂಚಲ ಒಂಜಿ ನಿರಾಶ್ರಿತರಿಗೆ ವನಸು ಕೊರ್ಪುನಂಚಿನ ವ್ಯವಸ್ಥೆಯನ್ನು ಭಾರಿ ಅಚ್ಚುಕಟ್ಟಾದ ಮಲ್ತೀರು. ಮುಕ್ಲೆಗ್ ಭಾರಿ ಸಂತೋಷ ಆಪುಂಡು. ಈ ಒಂಜಿ ಸಂಘಟನೆ ಯಾಲ ಒಟ್ಟಿಗೆ ಉಲ್ಲ ಪನ್ಪುನ ಭಾರಿ ಸಂತೋಷದ ವಿಚಾರ. ಈ ಸಂಘಟನೆ ಮಸ್ತ್ 25 ಹಿಡಿದು 100 ಜನ ಜವನೆರ್ ನೆಟ್ ಕೆಲಸ ಮಲ್ತೊಂದುಲ್ಲೆರ್. ಈ ಕೆಲಸ ಮಲ್ಪುನ ಮಾತ ಜವನರಿಗಳ ಬಾರಿ ದೇವರು ಸಾಯಿಬಾಬಾನ ಅನುಗ್ರಹ ತಿಕ್ಕಡ್ ಪಂದ್ ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದುಲ್ಲೆ. ಐತೊಟ್ಟಿಗೆ ಈ ಕೊರೋನಾಲ ಐನಾತ ಬೇಗ ಈ ಜಗತ್ತದ ನಿವಾರಣೆ ಆರೆ ಸಾಯಿಬಾಬಾನ ಪ್ರಾರ್ಥನೆ ಮಲ್ತೊಂದು ಇನಿ ನೆಟ್ ಕೆಲಸ ಕೆಲವೊಂಜಿ ಕಾರ್ಯಕರ್ತರು ಬಾಬಾನ ಪ್ರಸಾದ ರೂಪವಾದ ಒಂಜಿ ಎಲ್ಯ ಮಟ್ಟದ ಒಂಜಿ ಕಿಟ್ಟುನ ಅಕ್ಲೆಗ್ ಕೊರ್ತುಂಡು. ಅಕಲ್ನ ಅವು ಅಕಲ್ನ ಕಷ್ಟ ಗೊತ್ತು. ಆಂಡ ಅವು ಒಂಜಿ ಪ್ರಸಾದ ರೂಪವಾದ ಅಕ್ಲೆಗ್ ಒಂಜಿ ಆ ಒಂಜಿ ಸ್ಫೂರ್ತಿ ಕೊರಿಯರೆಗೋಸ್ಕರವಾದ ಇನ್ನೊಂಜಿ ಆ ಕೆಲಸನ ಮಲ್ದ. ಆ ಮಾತಾ ಜವನರಿಗೆಲ್ಲ ಈ ಒಂಜಿ ಸಮಾಜ ಮುಖ್ಯ ಕೆಲಸ ಮಲ್ಪುನ ಗುಣ ದುಂಬು ಜೀವನ ಪರ್ಯಂತವಾದ ಬರಡ್. ಸಮಾಜದ ಇಂಚಿನ ಯುವಕರು ದುಂಬು ಬರ್ತದೆ. ಸಮಾಜ ಮುಖ್ಯ ಕೆಲಸ ಮಲ್ಪುನ ಇಡೀ ಯುವಕರ ತಂಡ ಸಮಾಜ ಒಂಜಿ ಸ್ಫೂರ್ತಿ ಆವಡ್ ಪನೊಂದು ಸಾಯಿ ಪರಿವಾರದ ಪ್ರತಿಯೊಂದು ಸದಸ್ಯರಿಗೆಲ್ಲ ಯಾನ್ ಈ ಸಂದರ್ಭಡ್ ಶುಭ ಹಾರೈಕೆ ಮಲ್ತೇನೆ. ಆಂಡ ನಿಕಲ್ನ ಈ ಕಿಟ್ಟು ಪಟ್ಟಣ, ಈ ಮನಸ್ಸು ಪಟ್ಟಣ ಆಯ್ನಾತ ನಿಕಲ್ನ ಆರೋಗ್ಯದ ಬಗ್ಗೆ ಎಲ್ಲ ಜಾಗ್ರತೆ ಮಂತೊಲ್ಲೆ. ಐತ ಒಟ್ಟಿಗೆನೆ ಸಮಾಜಕ್ಕೆ ಕೊರೋನಾದ ಬಗ್ಗೆ ಜಾಗ್ರತೆ ಮೂಡಿಸುವಂಥ ಕೆಲಸ ಮಲ್ಪಲೆ. ಸಾಮಾಜಿಕ ಅಂತರನ ಕಾತೊಂದು ನಾವು ಮಾತೆರ್ಲ ಇಲ್ಲಡುಪ್ಪುನ ಮೂಲಕವಾದ ನಮ್ಮ ಈ ಕೊರೋನಾನ ಜಗತ್ತಿರ್ದು ಕಡಪುಟ್ಟಂಚಿನ ವ್ಯವಸ್ಥೆ ಆವಡ್ ಪನ್ನೊಂದು ಮಾತೆರೆಗಳ ಸರ್ವೇ ಜನ ಸುಖಿನೋ ಭವಂತು ಪನ್ನೊಂದು ಬಾತ. ಸಾಯಿ ಪರಿವಾರದ 36ನೇ ದಿನದ ಅನ್ನದಾನದ ಸೇವೆಗೆ ಬೆರಿಸಗಾಯ ಕೊಡ್ತೇರು ಶ್ರೀಮತಿ ಶೈಲಜಾ ಬೊಕ ಶ್ರೀ ಶಶಿಕಾಂತ್ ದಂಪತಿಲು. ಮೊಕಲು ತಂಕಲ್ನ ಮಗೆ ಶಶಾಂಕನ ಪುಟ್ಟು ಪರ್ಬದ ಅಂಗವಾದ ಈ ಅನ್ನದಾನದ ಸೇವೆಗೆ ಕೈ ಜೋಡಿಸಾದ ಅನ್ನದಾನದ ಸೇವೆಡು ಪಾಲು ಪಡೆಯರು. पानी दीजिए तो खाना नहीं दीजिए, कुछ भी दे रहे ना, कुछ भी दे रहे ना। ನಾಳೆ ಕೂಲಿ ಆಯ್ತಾ ನಿಮಗೆ? ಕೂಲಿ ಅದಲ್ಲ, ಅದು ಅನ್ನದಾನದ ಸೇವೆಡು ಪಾಲು ಪಡೆಯಿನ ಶ್ರೀ ಸುದರ್ಶನ್ ಗಾಂಧಿನಗರ ಸಾಯಿ ಪರಿವಾರದಕ್ಕಲು ಲಾಕ್ಡೌನ್ದ ತೊಂದರೆಡು ಉಪ್ಪುನಕ್ಲಿಗೆ ಬಡವದ ಬಂಜಿನ ದಿಂಜಾವೊಂದುಲೇರು. ಅಕಲ ಈ ಸೇವೆಗೆ ಶ್ರೀ ಶಶಿಕಾಂತ್ ಬೊಕ್ಕ ಶ್ರೀಮತಿ ಶೈಲಜಾ ದಂಪತಿಲು ಸಹಕಾರ ಕೊಡ್ತೇರು ಪಂಡದ ತೇರಿಪಾಯರು. ಸಾಯಿ ಪರಿವಾರ ಲೆಕ್ಕೊಡು ಈ ಲಾಕ್ಡೌನ್ ಭಾರಿ ಜನ ಏನೇ ಅಕಲ್ನ ಜನಜೀವನಗೂ ಸ್ವಲ್ಪ ಅಂತೆ ಕಷ್ಟ ಆತಂದು ಆ ನಿಟ್ಟಿಡು ಈ ಏರು ಇನಿ ಬಡವಡುಲ್ಲೇರು ಅಕಲೆಗೊಂಜಿ ಈ ಬಡವದ ನೆರವೇರಿಸಿನಂಚಿನ ಕಾರ್ಯಕ್ರಮವನ್ನು ಸಾಯಿ ಪರಿವಾರ ಮಕ್ಕಳು ಮಲ್ತಿರು. ಅಕಲ್ನ ಸಾಯಿ ಪರಿವಾರದ ಮಾತಾ ಸದಸ್ಯರಿಗೆಲ್ಲ ಇಂಕಲ್ನ ಇಂಕಲಿನಿ ಶೈಲಾಜ ಶಶಿಕಾಂತ್ ನನ್ನ ಪುತ್ರಿ ಶಶಾಂಕ್ ನನ್ನ ಜನ್ಮದಿನಾಚರಣೆದ ಲೆಕ್ಕೊಡು ಇನಿ ಸಾಯಿ ಪರಿವಾರದ ಲೆಕ್ಕೊಡು ಈ ಮಾತಾ ಬಡವು ಒಂಜಿ ನೀಗಿಸುನಂಚಿನ ಕಾರ್ಯಕ್ರಮಕ್ಕೂ ಇನಿ ಸಹಕಾರ ಕೊಡ್ತಾ ಅಂಚಾದ ಪುನಗ ಸಾಯಿ ಪರಿವಾರದ ಮಾತಾ ಸದಸ್ಯರಿಗೆಲ್ಲ ಇಂಕಲ ಲೆಕ್ಕೊಡು ಕೃತಜ್ಞತೆ ಸಲ್ಲಿಸೋದು. ದುಂಬದಾತ ದಿನಕುಲ ಈ ಸಾಯಿ ಪರಿವಾರ ಹೆಚ್ಚಿನ ರೀತಿಯಡ್ ಮಾತಾ ಜನಕುಲ ಇನ್ನು ಏರೆಗ್ ಅಶಕ್ತರುಲ್ಲೆರ್ ಅಕ್ಲೆಗ್ ಮಾತೆರೆಗ್ಲ ಸಹಕಾರ ಕೊರ್ಪೇರು ಪಂದ್ ಒಂಜಿ ಆಶಯ ಉಂಡು, ಅಭಿಪ್ರಾಯ ಉಂಡು. ಆದ ಪುನಃ ಆ ಲೆಕ್ಕೊಡು ಸಾಯಿ ಪರಿವಾರದ ಮಾತಾ ಸದಸ್ಯರಿಗೂ ಎಂಕ್ಲ ಕೃತಜ್ಞತೆನ ಸಲ್ಲಿಸೊಂದು. ಸಾಯಿ ಪರಿವಾರದ ಅನ್ನದಾನದ ಸೇವೆಯನ್ನು ಗುರುತಿಸಾದು ಬಾಬಾನ ಪ್ರಸಾದ ರೂಪವಾದ ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ತಂಕಲ್ನ ಸದಸ್ಯರಿಗೆ ಆಹಾರದ ಕಿಟ್ಲೆಯನ್ನು ಕೊಡ್ತೇವೆ. ಆರು ಸುರುದಿಂಚಲ ತಂಕಲ್ನ ಒಟ್ಟಿಗೆ ಇತ್ತದು ಪ್ರೇರಣೆ ಕೊರೊಂದುಲೇರು ಪಂಡದು ಸಾಯಿ ಪರಿವಾರದ ಶ್ರೀ ಪ್ರವೀಣ್ ಎಸ್ ಕುಂಪಲ ಚಂದ್ರಹಾಸ್ ಪಂಡಿತ್ ಹೌಸರಿಗೆ ಅಭಿನಂದನೆ ಸಂದಾದು 35ನೇ ದಿನದ ಅನ್ನದಾನದ ಸೇವೆಗೆ ಸಹಕಾರ ಕೊರಲ ಶ್ರೀ ಶಶಿಕಾಂತ್ ಬೊಕ್ಕ ಶ್ರೀಮತಿ ಶೈಲಜಾ ದಂಪತಿಲೆಗೆ ಬೊಕ್ಕ ಸುದರ್ಶನ್ ಗಾಂಧಿನಗರ ಮಕ್ಕಳಿಗೆ ಸೊಲ್ಮೆ ಸಂದಾಯರು. ಆದಮೇಲೆ ಕೊರೋನಾ ಲಾಕ್ಡೌನ್ ಬೊಕ್ಕ ಸಾಯಿ ಪರಿವಾರ ಸಂಸ್ಥೆ ತೊಕ್ಕೊಟ್ಟು ಉಳ್ಳಾಲ ಪರಿಸರದ ಸೋಮೇಶ್ವರ ಇಂಚಿತಿ ಪರಿಸರದ ವಲಸೆ ಕಾರ್ಮಿಕರುಪ್ಪು ಬೊಕ್ಕ ನಿರ್ಗತಿಕರುಪ್ಪು ಅಶಕ್ತರಿಗೆ ವನಸದ ಮಲ್ಪನಂಚಿನ ಕಾರ್ಯಕ್ರಮನ ಕರಿನ 35 ದಿನದಿಂಚಿ ಪಾಡೊಂದು ಬೈದ. ಇಂಥ 36ನೇ ದಿನತಲ ವನಸ್ಸನ್ನು ಎಂಕಲಿಗೆ ಶೈಲಜಾ ಶಶಿಕಾಂತ್ ದಂಪತಿನಕ್ಲು ಮಲ್ಪುನ ಮೂಲಕ ಆ ಒಂಜಿ ಎಂಕಲ ಒಂಜಿ ಸೇವೆ ಅಕ್ಲಲ ಒಂಜಿ ಸೇವೆಯನ್ನು ಸಂದಾಯ ಮಲ್ತೇರು. ಅಕ್ಲೆಗೆ ಎಂಕಲ ಅವೆಲ್ಲಕನೆ ಸುದರ್ಶನ್ ಅರ್ನ ಆರ್ಲ ಒಟ್ಟಿಗೆದ್ದು ಎಂಕ್ಲೊಂಜಿ ಸಾಯಿ ಪರಿವಾರದ ಸಂಸ್ಥೆದೊಟ್ಟಿಗೆ ಅನ್ನದಾನ ಸೇವೆಗೆ ಕೈ ಜೋಡಿಸಾರೆ. ಅಕ್ಲೆಗೆ ಸಾಯಿ ಪರಿವಾರ ಸಂಸ್ಥೆದ ಪರವಾದ ಈ ಒಂಜಿ ಮಾಧ್ಯಮದ ಮುಖಾಂತರ ವಂದನೆ ಸಲ್ಲಿಸವನ್ನುಲ್ಲೆ. I ತೊಟ್ಟುಗು ಸಾಯಿ ಪರಿವಾರ ಸಂಸ್ಥೆಗೆ ನಿರಂತರವಾದ ಬೆನ್ನೆಲುಬಾದಿತ್ತದು ಈ ಒಂಜಿ ಪ್ರೇರಣಾ ಶಕ್ತಿಯಾದ ಪುನಂಚಿನ ಬಿಜೆಪಿ ಕ್ಷೇತ್ರ ಸಮಿತಿ ಅಧ್ಯಕ್ಷರ ಅಂಚಿನ ಚಂದ್ರಾಸ್ ಪಂಡಿತ್ ಅವಸುಲ ಕರಿನ ಒವೇ ಈ ಒಂಜಿ ವನಸ್ದ ವ್ಯವಸ್ಥೆಗೆ ಒವೇ ರೀತಿ ಅಡೆತಡೆ ಆವೊಂದುಲ್ಲಕ ಇನ್ನೊಂಜಿ ಅಚ್ಚುಕಟ್ಟಾದ ಎಂಕಲ ಕೈಟ್ ಮಲ್ಪಲೆ ಅರ್ನಲ ಒಂಜಿ ಸಹಾಯ ಸಹಕಾರ ನಿರಂತರವಾದ ಕೊರೊಂದು ಬೈದೆರ್. ಪ್ರತಿದಿನಲ ಎಂಕಲ ಒಂಜಿ ಚಟುವಟಿಕೆಯನ್ನು ಕೇನೊಂದು ಐತ ಬಗ್ಗೆ ಮಾಹಿತಿ ದೆತೊಂದು ಐತ ವ್ಯವಸ್ಥೆದ ಬಗ್ಗೆ ಎಂಕ್ಲೆ ಸಂಪೂರ್ಣ ಸಹಕಾರನ ಬೊಕ್ಕ ಮಾರ್ಗದರ್ಶನ ಮಲ್ತೊಂದು ಬೈದೆರ್. ಇನಿ ಕನಕ ಸಾಯಿ ಪರಿವಾರ ಸಂಸ್ಥೆ ಸರಿ ಕಾರ್ಯ ಸರಿ 25 ಜನ ಜವಣ್ಯರ್ನಕ್ಲು ಬೇತೆ ಬೇತೆ ವಿಧಡ್ ಸೇವೆ ಸಂದಾಯ ಮಲ್ತೊಂದುಲ್ಲೆರ್. ಅಕ್ಲಾಗ್ಲ ಇಲ್ಲಾಗ ಕಡಿಮೆ ಆರೆ ಬಲ್ಲಿ ಪಲ್ಪಣದಿಲ್ಲ. ನಮ್ಮ ಊರವ್ರ ಮೇಲೆ ಕಿಟ್ಟು ಪತ್ತದ, ಪ್ರತಿಯೊಂಜಿ ಇಲ್ಲಾಗಲ ಅರಿ ಪಟ್ಟದ ಅರ್ನ ಒಂಜಿ ನೇತೃತ್ವಡ್. ಅಂಚನೆ ಈ ಸಾಯಿ ಪರಿವಾರ ಸಂಸ್ಥೆಡ್ ಕೆಲಸ ಮಲ್ತೊಂದು ಉಪ್ಪುನಕ್ಲೆಗ್ಲ ಒವ್ವೇ ರೀತಿದ ಬಂಜಿದ ಬಡವು ತೊಂದರೆ ಆರೆಲಿ ಪನ್ಪಣದಿಲ್ಲ. ಒಂಜಿ ಉತ್ಸಾಹಿ ಜವನೆರೆಗ್ ಅಕ್ಲೆಗ್ ಒಂಜಿ ಬಾಬನ ಪ್ರಸಾದ ರೂಪವಾದಿನಿ ಚಂದ್ರಾಸ್ ಪಂಡಿತ್ ಹೌಸು ದಿನಸಿ ಕಿಟ್, ಆಹಾರ ಕಿಟ್ಟನ್ನು ಕೊಡ್ತೇವೆ. ಎಂಕುಲು ಅವೊಂಜಿ ಸ್ವೀಕಾರ ಮಲ್ಪುನ ಎಂಕಲ ಕಾರ್ಯಕರ್ತರು, ಎಂಕಲ ಸ್ವಯಂ ಸೇವಕರು ಸ್ವೀಕಾರ ಮಲ್ಪುಲ್ಲ. ಒಂಜಿ ಬಾಬನ ಪ್ರಸಾದ ಪನ್ಪುನ ನೆಲೆಟ್ ಅಕ್ಲ ಇಲ್ಲಲ್ ಒಂಜಿ ಇಂಚಿನ ಪ್ರಸಾದ ಉಪ್ಪೋಡು ಪನ್ಪುನ ನೆಲೆಟ್ ಆರು ಕೊರ್ನಂಜಿನ ಪ್ರಸಾದನ ಆಹಾರ ಕಿಟ್ಟನ್ನು ಇನಿ ಸ್ವೀಕಾರ ಮಲ್ತೆರ್. ಅಂಚಿನ ಕಾರ್ಯಕರ್ತರನ ಮಿತ್ತು, ಎಂಕಲ ಸ್ವಯಂ ಸೇವಕರನ ಮಿತ್ತು, ಅಂಚನೆ ಎಂಕಲ ಸಾಯಿಪರ ಸಂಸ್ಥೆದ ಮಿತ್ತು ಪ್ರೀತಿ ದೀದ್ ಎಂಕಲ ಸ್ವಯಂ ಸೇವಕರಿಗೆ, ಸಾಯಿಪರ ಸಂಸ್ಥೆದ ಸದಸ್ಯರಿಗೆ ಕಿಟ್ಟು ಕೊರ್ನೇಕ್, ಆಹಾರ ದಿನಸಿ ಕುಟ್ಟೆರ್ ಕೊರ್ನೇಕ್ ಕ್ಷೇತ್ರ ಸಮಿತಿ ಅಧ್ಯಕ್ಷರಾದ ಚಂದ್ರಾಸ್ ಪಂಡಿತ್ ಅವಸೇಕ್ ಎಂಕಲು ಸಾಯಿಪರ ಸಂಸ್ಥೆ ಬರೋದು ವಂದನೆ ಸಲ್ಲಿಸುವಂದರು. ಸಾಯಿ ಪರಿವಾರದ ಪುರುಷೋತ್ತಮ್ ಕಲ್ಲಾಪು, ಗಣೇಶ್ ಶಿಲ್ಪಿ, ದೀಕ್ಷಿತ್ ಪೂಜಾರಿ, ಪ್ರದೀಪ್ ಶ್ರೀಯಾನ್, ಅರುಣ್ ಪೂಜಾರಿ, ಸಮಿತ್ ಧರ್ಮನಗರ, ಸಂಪತ್ ಧರ್ಮನಗರ, ಜೀವನ್ ಧರ್ಮನಗರ ಮುತಾಲಿಕೆಡಿತ್ತೇರು.